ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ ಕೊರೋನಾ ಸೋಂಕಿತರ ಸಂಖ್ಯೆ 156 ಅಂಚನೆ 188 ಜನ ಚಿಕಿತ್ಸೆಯನ್ನು ಪೂರೈಸದು ಬಿಡುಗಡೆ ಆಯ್ತಾರೆ. ದಿನೋರ್ದು ಬೊಕ್ಕ ಸೋಂಕಿತರ ಸಂಖ್ಯೆ ಹಿಡಿದು ಬಿಡುಗಡೆ ಆಯ್ನಕಲ ಸಂಖ್ಯೆ ಜಾಸ್ತಿ ತೋಜಿದು ಬೈತನು. ಇಂದು ಇಂಚನೆ ದುಂಬರಿಯುನ ಲಕ್ಷಣಲು ಒಂತೆ ದಿನ ತೋಜರೆ ಉಂಡು. ಅಂಚನೆ ಕರಾವಳಿಡು ಕೊರೋನಾದ ಅಬ್ಬರದೊಟ್ಟಿಗೆ ಕಡಲದ ಅಬ್ಬರಲ ಭಾರಿ ಜೋರಾತನು. ರಾಜ್ಯಡು ಬರ್ಸದ ಅಬ್ಬರಲ ಜೋರಾತನು. ಒಟ್ಟಾರೆ ಅದು ಮಾತೆಲ್ಲ ಎದುರಿಸಾದ ಬದುಕೊಡಾಯಿನವು ಅನಿವಾರ್ಯ ಆತನು. ನೂದೆರ್ದು ಮಿತ್ತಡೆ ದುಂಬರಿಯೊಂದು ಪುನಃ ಕೊರೋನಾ ಶುಕ್ರವಾರ ದಕ್ಷಿಣ ಕನ್ನಡ ಜಿಲ್ಲೆಡು 156 ಜನಕ್ಕೆ ಪರಡದನು. ಕುಡ್ಲ ತಾಲೂಕುಡು 74, ಬಂಟ್ವಾಳಡು 25, ಬೆಳ್ತಂಗಡಿಡು 36, ಪುತ್ತೂರುಡು 13, ಸುಳ್ಯಡು 1 ಬೊಕ್ಕ ಬೇತೆ ಜಿಲ್ಲೆದ 17 ಜನಕ್ಕೆ ಸೋಂಕು ಪರಡದನು. ಇಂದೆಟ್ಟು 95 ಜನಕ್ಕೆ ತೀವ್ರ ಜ್ವರ ಉಸಿರಾಟದ ತೊಂದರೆದ ಹಿನ್ನೆಲೆಡು ಪ್ರಾಥಮಿಕ ಸಂಪರ್ಕಡು 19 ಜನಕ್ಕೆ ಬೊಕ್ಕ 51 ಜನಕ್ಕೆ ಸೋಂಕುದ ಮೂಲ ನನಾತೆ ಪತ್ತೆ ಆವಡಾತನು. ಶುಕ್ರವಾರ 188 ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆಯ್ತಾರೆ. ದಿನದ ಬೊಕ್ಕ ಬಿಡುಗಡೆ ಆಯ್ನಕಲ ಸಂಖ್ಯೆ ಸೋಂಕಿತರ ಸಂಖ್ಯೆ ಜಾಸ್ತಿ ಆತನು. ನನ್ನ ಒಂದೇ ದಿನ ಇಂಚನೆ ದುಂಬರಿಯುನ ಮಾತಾ ಲಕ್ಷಣ ಎಲ್ಲ ತೋಜುಂಡು. ಶುಕ್ರವಾರ 7 ಜನ ಮರಣ ಪಡೆತೇರು. ಶುಕ್ರವಾರ ಮುಟ್ಟ ಜಿಲ್ಲೆದ ಒಟ್ಟು ಸೋಂಕಿತರ ಸಂಖ್ಯೆ 6,881ಕ್ಕೆ ಏರಿಕೆ ಆತನು. ಇಂದೆಟ್ಟು 3,304 ಜನ ಚಿಕಿತ್ಸೆ ಪೂರೈಸಾದು ಇಡೇ ಮುಟ್ಟ ಬಿಡುಗಡೆ ಆತೇರು. 280 ಜನ ಮರಣ ಪಡೆತೇರು. 3,359 ಜನ ಇತ್ತೆ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ಕರಾವಳಿಡು ಕೊರೋನಾದ ಅಬ್ಬರದೊಟ್ಟಿಗೆ ಕಡಲದ ಅಬ್ಬರಲ ಜೋರ್ಡೆ ಉಂಡು. ಅಂಚನೆ ರಾಜ್ಯಡು ಬರ್ಸದ ಅಬ್ಬರಲ ಜೋರಾತನು. ಒಟ್ಟಾರೆಯಾದ ಮಾತಾ ಸವಾಲಲೇನು ಎದುರಿಸಾದು ಬದುಕು ದುಂಬರಿಸವಡಾತನು.